ಹಾಯ್ ತುಳುವರೆ ಎಂಚಲ್ಲಾರು ಮಾತೇರ್ಲ ಎನ್ನ ಮಾರ್ನಿಂಗ್ ಚೂರಿ ನೀ ಮರ್ಲೆರ್ಲಕ ತೋಜೊಂದಿಪ್ಪು ದೇಗ್ ಬಂಡೆ ಇತ್ತೆ ಲಕಿನಾತೆ ಚೂರು ಅಡ್ಜಸ್ಟ್ ಮಲ್ತೊನ್ಲೆ ಬೊಕ್ಕ ಇನಿ ದೀಪಾವಳಿ ಅವರೆ ಪೋದು ನಮನೆ ಇಲ್ಲಡ್ ಕಾಣೆ ಎಣ್ಣೆ ಪಾಡ್ದು ಪೂರ ಮೀಪುನ ಒಂಚಿ ಟ್ರೆಂಡ್ ಬಂಡೆ ಸಂಪ್ರದಾಯ ಲಕ ಉಂಡು ನಿಗಲ್ನಡೆ ಎಂಚ ಬಂದು ಎಂಕ್ಲ ಗೊತ್ತುಜ್ಜಿ ನಿಗಲೇ ಹೊಲಂಡ ಇಂಚ ಇತ್ತನ ಕಮೆಂಟ್ ಮಲ್ತು ಬಂದ್ಲೆ ಎಣ್ಣೆ ಪಾಡ್ದು ಮೀಪುನ ಬೊಕ್ಕ ಎಣ್ಣೆ ಪಾಡ್ದು ಏನಕ್ಕೆ ಮೀಪುನ ಬಂದು ನಿಗುಲು ತಿಂಕ್ ಮಲ್ತೊಂದು ಇಪ್ಪುವರ ಅವು ಇತ್ತೆ ಸ್ಟಾರ್ಟ್ ಮಲ್ದಿನ ಅವು ದುಂಬುದ ಕಾಲದ ಪಂಡ ಫಿಸಿಕಲ್ ಕ್ಲೀನ್ಲಿನೆಸ್ ಒಟ್ಟಿಗೂ ಸ್ಪಿರಿಚುವಲ್ ಕ್ಲೀನ್ಸಿಂಗ್ ಲಾಪುಂಡು ಬೊಕ್ಕ ಬ್ಲಡ್ ಸರ್ಕ್ಯುಲೇಷನ್ ಗೆಡ್ಡೆ ಬೊಕ್ಕ ಮಸಲ್ಸ್ ಪೂರ ರಿಲ್ಯಾಕ್ಸ್ ಆಪುಂಡು ಪಂದ್ ದುಮ್ಮದ ಕಾಲದಾಗಲು ಒಂಜಿ ಮಲ್ದೇರು ಅವೇನಿತ್ತೆ ನಮ್ಮಲ ಫಾಲೋ ಮಲ್ತೊಂದು ಬರೋದಿಲ್ಲ ಬೊಕ್ಕ ಇನ್ನಿತ್ತು ದೀಪಾವಳಿ ಉಂಡತ ಫುಲ್ ನಮ್ಮನ ಹಳ್ಳಿ ಎಂಕುಲು ಎಂಚ ಸೆಲೆಬ್ರೇಟ್ ಮಲ್ಪುವ ಅವೇ ನಾನು ನಿಗಲೆ ತೋಚವೆ ನರಕ ಚತುರ್ಥಿ ದಾನಿದ ಮಾತ್ರ ನೆಕ್ಸ್ಟ್ ಎಲ್ಲೇ ತೋಬವೆ ಕೂಡ ಯಾ ಫಸ್ಟ್ ಕೆಬಿಕ್ ಎಣ್ಣೆ ಹುಡ್ಕ ಹೆಂಗೆ ಈತೆ ದೀತೇರು ಚೂರು ಅಡ್ಜಸ್ಟ್ ಮಲ್ತೊಂಬ ನಾಟೆ ಕೆಬಿಕ್ ಜೀರಿಗೆ ಪೋರೆ ಬಲ್ಲಿ ಮಾರೆ ಕೆಬಿಕ್ ಬೊಕ ಕೆಬಿಟ್ ಡ್ಯಾನೆ ಕಟ್ಟು ಕಟ್ಟಿಲಕ ಐಕೆ ಫಸ್ಟ್ ಜೀರಿಗೆನೆ ಬರೋದು ಹಾಂ ಈತ ಎಣ್ಣೆಗೆ ತಂದು ಕೆಬಿಕ್ ಬಿಡ್ಕ ಫಸ್ಟ್ ಕೆಬಿತ ಉಲಾಯಿ ಪೋಡು ಸೀದಾ ಮಂಡ್ಯದ ಉಲಾಯಿ ಪೋದು ಫುಲ್ಲು ಕೊಡುವಂತೆ ಬಿಡ್ತ ಅವು ಕೆಬಿಕ್ ಎಣ್ಣೆ ಬುಡ್ಕಿರೋಂಡತ್ತ ಕಣ್ಣು ಪೂರ ಫುಲ್ ವರ ಕೋಲ್ಡ್ ಆಯ್ಲಕ ನಿಗಲೆ ದೆಂಬು ಹಾಕೊಂದಿಪ್ಪು ಎಂಕಲ ಹಾಕೊಂದುಂಡು ಅವು ಯಾನೊಂಚೂರು ತುದೆತ ಕೈತಲಡು ಮಾತ್ರ ಮಲ್ಪುಗ ಬಂದು ಬರ್ತೀನಿ ಮೂಲ ಆತ ಬೇಗ ದೆಂಬು ಬರ್ತೀನಿ ಯಾರು ನಿಗಲೆ ತೋಜವೆ ಯಾನೊಂಜಿ ಗೊಡ್ಡೆಡು ಬೋದೆ ಬಂದೆ ಎನ್ನ ಮೂಲೆ ತಿರ್ತಿಡು ನೀರು ಪರತಂದುಂಡು ಮೆಲ್ಲ ಮೆಲ್ಲ ಕಾರ್ದಲ್ಲಿ ಇಟ್ಟು ಇತ್ತೆ ಹಂಚಿದಾಗೆ ಬೇಕು ಬಿಡ್ಕ ಉಲಾಯಿ ಪೋಂದಿಜ್ಜಿ ವರ ಉಲಾಯಿ ಪೋಕಿನುಂಡತ ಸೀದಾ ಕಣ್ಣಿಡು ಬತ್ತಿಗಿನ ಪೂರ ಕೋಲ್ಡ್ ಆಗ್ತದೆ ನೀಗುಲ ಟ್ರೈ ಮಲ್ಪ್ಲೆ ಆಂಡ ತಾರ್ದೆಣ್ಣೆ ಬಿಡ್ಲೆ ನನ್ನ ಏನ ಸಿಕ್ಕಿನ ಎಣ್ಣೆ ಪೂರ ಬುಡೊಡ್ಸಿ ಒಂದು ಬೋಂಡ ಮಲ್ಪಿನ ಎಣ್ಣೆ ಚುಣ್ಣೆಣ್ಣೆ ಅವು ಏನೇನೆ ಪೂರ ಬುಡೊಡ್ಸಿ ತಾರ್ದೆಣ್ಣೆ ಬಿಡ್ಲೆ ಅವಾಗ ಏನೇನು ಎಣ್ಣೆ ಬಿಡ್ದು ಕೆಬಿ ಡಮರಾಂಡ ಅವಾಗ ಹೆಂಗೆ ನೋಡ್ಸಿ ಕೆಬಿಕ್ ಎಣ್ಣೆ ಬಿಡ್ದಾಂಡು ನನ್ನ ಆ್ಯಕ್ಚುಲಿ ಮೇಕ್ ಪೂಜೆ ನೋಡು ಆ್ಯಕ್ಚುಲಿ ಒಂದು ಪೂರ ಕಾಣೆ ಬೇಗ ಸೂರ್ಯ ಎಲ್ಲ ಕೊಡ್ದು ಮಲ್ಪೋಡ್ಗೆ ಬಟ್ ಏನಕ್ಕೆ ಸೂರ್ಯ ಎಲ್ಲ ಹಾಕಿನ 7 ಗಂಟೆಗೆ 7:30 ಆಗ್ತದೆ ಇತ್ತೆ ದೆಂಬುಲು ಒಂಚೂರು ಜಾಸ್ತಿ ಬರ್ತಾನೆ ನಾನು ಉಲಾಯಿಲ್ಲ ಓಪನ್ ಈಗಲ್ಲ ವೀಡಿಯೋ ಎಲ್ಲ ಕರೆಕ್ಟ್ ತೋಜಾರಾಗಿ ಚಾನ್ಸ್ ಇದ್ದಿದ್ದೆ ಏಕೆ ದೆಂಬು ಅಂಚ ಹಾಕೊಂದುಂಡು ಒಂತೆ ಮಂಡೆ ಪಾಡೋ ಮುಂಚ ತೋಚು ನಾನೀಗಲ್ಲ ಯಾವ ಒಂಚೂರು ವೀಡಿಯೋಗೆ ಎತ್ತಿನ ಡೌನ್ ನಾನು ಕ್ಯಾಮರಾದಿ ಇಂಚ ಮಂಡೆ ಪಾಡ್ದು ಅಂತ ಮಸಾಜ್ ಮಾಡ್ತೀನಿ ನಲ್ಲ ಅಂತ ಎಣ್ಣೆ ಉಂಟು ಬೊಕ್ಕ ಕೈಕೊಂತೆ ಮೊಬೈಲ್ಗೆ ಎಣ್ಣೆ ರಟನ್ ಮಾಡ ಕೈಕೊಂತೆ ಇಂಚೆಂಚ ಪೂಜೆ ಮುನ್ ಬೊಕ್ಕ ಕಾರ್ಗೊಂತೆ ಇಂಚ ಪೂಜೆ ಮುನ್ ಚೂರು ಆ್ಯಕ್ಚುಲಿ ಫುಲ್ ಬಾಡಿ ಪೂಜೆ ನೋಡಿ ಎಂಕೆ ಎಣ್ಣೆ ಆತ ಪೂಜೆ ಎಂಕೆ ಅಲರ್ಜಿ ಅಂತ ಎಣ್ಣೆ ಪಂಡ ಒಂಥರ ಐಕ್ ಮಂಡೆಗೆ ಎಣ್ಣೆ ಮಾಡುವೆ ಅಂಚಂದತ್ತೆ ಹಾವು ಏನನ ಮೀದು ಬತ್ತದು ಬೊಕ್ಕ ಸಿಕ್ಕುವೆ ನಿಗಲೆ ಒಂದಿಪ್ಲೆ ನಿಗಲೆ ಒಂದು ಎಂಕಲ್ನ ನೀರು ಪರಪನ ತೋಜದ ತೋಪವಿದ್ದಾರೆ ಎಂತಲೇ ಇಂಚ ನೀರು ಪರತೊಂದುಂಡು ಏನು ಅಲ್ಲೇ ಕುದೊಂದೆ ಮೂಲೆನ ಟ್ರೈ ಉಂಟು ರಿಂಗ್ ಲೈಟ್ ಮೂಲು ಒಟ್ರೆ ಜಾಲಿ ನೀರು ಪರಪನಲ್ಲೇ ಮತ್ತು ಶೂಟ್ ಎಂಕಲ್ನ ಮಾರ್ಲು ಕಟ್ಟು ಅಂತ ಯಾ ಸಿಕ್ಕ ಮೀದು ಬರ್ಪೆ ಕೈಸ್ ಮೀದು ಪೂರ ಅಂಡ್ ಇತ್ತೆ ನನ್ನ ತಿಂಡಿ ತಿನ್ಪುನ ಒಂಜಿ ಬಾಕಿ ಉಂಡು ಬೊಕ್ಕ ಇಲ್ಲದೆ ಎದುರು ಪೂರ ರಂಗೋಲಿ ಪಾಡ್ದೇರು ಮೆಗ್ದಿ ಪಾಡ್ತೀನಿ ಅಂಚ ಐತೆ ಉಲಾಯಿ ಹೋದು ತಿಂಡಿ ತಿನ್ಕ ಏನಂತ ತೆಲ್ಪ ಮಾರೆ ಪೂರ ಮಾರಲ ಇಲ್ಲ ಹಾಂ ಮೂಳು ಪೂರ ಲೈಟ್ ಸಿಸ್ಟಮ್ ಪೂರ ಉಂಡು ಮಾರೆ ಪೂರ ಆಫ್ ಮಲ್ದಿತ್ತೆ ಆತೆ ಹಾಂ ಯಾ ನಮಕಿನಿ ಮೆತ್ತದ ಗಂಜಿ ಮಲ್ದೇರೆ ಐಕ್ ನೆಯ್ ಪಾಡ್ದು ತಿನ್ಕೊಂಬಂಡ ನೆಯ್ ಒಂತೆ ಗಟ್ಟಿ ಇತ್ತಂದ್ರೆ ಐಕ್ ಸೌಂಡ್ ಉಡು ನೆಯ್ನ ಗೆತ್ತದುಂಡತ ನಮ್ಮನ ಸ್ಟವ್ ಆನ್ ಮಾಡ್ತದ್ದು ಬೆಚ್ಚ ಬತ್ತಿಗಿನ ನೀರು ಹಾಪುಣದ ಬೊಕ್ಕನೆ ಪಾಯಸಾಗ ಪಂಡ ಮೆತ್ತದ ಗಂಜಿಗೆ ಪಾಡು ತಿಂಡ್ರೆ ಎಡ್ಡೆ ಹಾಪುಂಡು ಐಕ್ ಅದಿಂಚ ನೀರು ಮಲ್ತೀನಿ ಬೊಕ್ಕ ನನ್ನ ಪೂ ಕೊಯ್ಯರೆ ಪೂರ ಪೋರೆಂಡು ಕಂಡಗ ರಾತ್ರಿಗೆ ದೀಪ ದೀವನ ಪಾಡುವ ತಾವು ಅಂಚ ಪಾಡಿಗೆ ಪೋಪುನ ವ್ಲಾಗ್ ನಾನು ಕುಡೊಂಜಿ ವ್ಲಾಗ್ ತೋಜವೆ ಒಂದು ವ್ಲಾಗ್ ಇಷ್ಟ ಆದಿತ್ತು ನನಗೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ರೀಲ್ಸ್ ಅಪ್ಲೋಡ್ ಮಾಡ್ತಂದ್ರೆ ಅವೆಲ್ಲ ತೂಲೆ ಬಾಯ್